10 ಅವರ್ಸ್ ಪನ್ಪಿನವು 2025 ತಮಿಳು ಭಾಷೆದ ಆಕ್ಷನ್ ಥ್ರಿಲ್ಲರ್ ಚಿತ್ರ ಏಪ್ರಿಲ್ 15 ಬಿಡುಗಡೆ ಅದ್ ಇತ್ತೆ ಅಮೆಜಾನ್ ಪ್ರೈಮ್ ವಿಡಿಯೋ ಬೊಕ್ಕ ಸನ್ ನೆಕ್ಸ್ಟ್ ದಂಚಿನ OTT ಪ್ಲಾಟ್ಫಾರಂ ಲಭ್ಯ ಉಂಡು. ಈ ಕತೆ ಇನ್ಸ್ಪೆಕ್ಟರ್ ಕ್ಯಾಸ್ಟ್ರೋನ ಸುತ್ತುಂಡು. ಒಂಜಿ ಪೊನ್ನನ ಅಪಹರಣದ ಬಗ್ಗೆ ತನಿಖೆ ಮಲ್ತೊಂದು ಪುನಗ ರಾತ್ರೆದ ಬಸ್ ಆಡ್ ಒಂಜಿ ಕೊಲೆ ಆನಗ ತನಿಖೆ ಒಂಜಿ ಮುಖ್ಯವಾಯಿನ ಬದಲಾವಣೆನ್ ಪಡೆಯೊಂಡು ಬೊಕ್ಕ ಕ್ಯಾಸ್ಟ್ರೋಗ್ ರಹಸ್ಯನು ಪರಿಹರಿಸರೆ 10 ಗಂಟೆದ ಸಮಯ ಉಂಡು. ಚಿತ್ರದ ಆಕರ್ಷಕ ಬೊಕ್ಕ ಬಿಗಿಯಾಯಿನ ಚಿತ್ರಕಥೆ ಸುರುತ ಅರ್ಧನು ಹೈಲೈಟ್ ಮಲ್ಪುಂಡು. ಒಂದು ಕುತೂಹಲ ಅಪುಲೆಕ್ಕ ಮನ್ಪುಂಡು. CB ಸತ್ಯರಾಜ್ ಇನ್ಸ್ಪೆಕ್ಟರ್ ಕ್ಯಾಸ್ಟ್ರೋನ ಪಾತ್ರುನು ಸಮರ್ಥವಾದ್ ಮಲ್ತೇರ್. ಈ ಚಿತ್ರಡು ರೋಮಾಂಚಕ ಕ್ಷಣಲು ಬೊಕ್ಕ ಸಸ್ಪೆನ್ಸ್ ಉಂಡು. ಒಂದು ತೂಪಿನ ಕುಲೆನ್ ಅಂತ್ಯಗು ಮುಟ್ಟತೊಡಗಿಸಾವುಂಡು. ಕೆಲವು ದೃಶ್ಯೊಲೆಡ್ ಮೈಂಡ್ ಗೇಮ್ಲ ಎಡ್ಡೆ ಉಪ್ಪುಂಡು. 10 ಅವರ್ಸ್ ಈ ಸಿನಿಮಾದ ಮುಖ್ಯ ಶಕ್ತಿ ಪಂಡ CB ಸತ್ಯರಾಜ್ ನಟನೆ ಬೊಕ್ಕ ಐತ ಗ್ರಿಪ್ಪಿಂಗ್ ಕಥೆ. ಅನಗತ್ಯ ಉಪಕಥಾ ವಸ್ತುಲೆನ್ ಬುಡ್ದು ನೇರವಾದ್ ನಿರೂಪಣೆನ್ ಮೆಚ್ಚುನ ಥ್ರಿಲ್ಲರ್ ಉತ್ಸಾಹಿಲೆಗ್ ಒಂಜಿ ಎಡ್ಡೆ ಸಸ್ಪೆನ್ಸ್ ಥ್ರಿಲ್ಲರ್ ಸಿನಿಮಾ.